ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think piece. ಕೇರಳದ ನಮ್ಮ ಈ ಲಾಸ್ಟ್ ವ್ಲಾಗ್ ಮಾತೆರೆಗ್ಲ ಸ್ವಾಗತ. ಇನಿ ನಮ್ಮ ಕುಡಂಜಿ ಪೊರ್ಲುದ ಜಾಗಗ್ ಎಕ್ಸ್ಪ್ಲೋರ್ ಮಲ್ಪರೆ ಪೋವೊಂದುಲ್ಲ ವರ್ಕಳ ಬಂದು. ಕೇರಳಗ್ ಬರ್ನ ಎಂಕುಲು ಫಸ್ಟ್ ಹೋಟೆಲ್ ಉಂತಿಯ, ಬೊಕ ಸೆಕೆಂಡ್ ಡೇ ಒಂಜಿ ಹೋಮ್ ಸ್ಟೇಡ್ ಉಂತಿಯ, ಇತ್ತೆ ಒಂಜಿ ಹಾಸ್ಟೆಲ್ ಉಂತೊಂದುಲ್ಲ. ತೂನ ನಮಗ್ ಗೊತ್ತಾಪುಜತೆ. ಅಂಡ್ ಬಾರಿ ಒಂಜಿ ಶೋಕ್ ದ ಜಾಗ್. ಹಾಸ್ಟೆಲ್ದ ಬೆನಿಫಿಟ್ ಏನ ಪನ್ನಗ ನೆಟೆ ನಮಕ್ ನಮ್ಮ ಏಜ್ದಗುಲೆ ತೂವರೆ ತಿಕ್ಕುವೆರ್, ಬೊಕ ಗಮ್ಮತ್ ಮಲ್ಪೆರ್, ಎಂಜಾಯ್ ಮಲ್ಪೆರ್, ಡೀಸೆಂಟ್ ಆದುಲ್ಲೆರ್, ಡಿಸಿಪ್ಲಿನ್ ಆದುಲ್ಲೆರ್. ಆಣ್ ಪೊಣ್ಣುಲೆಗ್ ಬೇತೆ ಬೇತೆ ರೂಮ್ಸ್ ಉಂಡು ಹಾಸ್ಟೆಲ್ಡ್, ಬೊಕ ಕಪಲ್ಸ್ ನಕ್ಲೆಗ್ ಬೇತೆನೆ ಉಂಡು. ಅಂಚ ದಾಲ ಪೋಡಿಗೆಜಿ ಫ್ರೀ ಆದುಲ್ಲೆರ್. ಬುಕ್ಸ್ ಪೂರ ಓದೊನಂಡ ಬುಕ್ಸ್ ಸೆಕ್ಷನ್ ಉಂಡು ನೆಟೆ. ಬೊಕ ಇತ್ತೆ ಎಂಕುಲು ಬೈದ ಕ್ಯಾಫೆಗ್, ಉಂದು ರೂಮ್ದ ಎದುರುಡು ಉಂಡು. ಅಲ್ಪ ಗಾರ್ಲಿಕ್ ಬ್ರೆಡ್, ಪ್ಯಾನ್ ಕೇಕ್, coffee ಪೂರ ಪರ್ದ್ ಎದುರುದೊಂಜಿ ಬೀಚ್ ವ್ಯೂ ತೂಲೆ. ನಿಗುಲೆಗ್ ಅಂದಾಜು ಅವು ಏತ್ ಪೊರ್ಲಾದಿಪ್ಪು ಪಂದ್ ನೆಟದ ಸರೌಂಡಿಂಗ್. ಬೊಕ ಎಂಕುಲು ಬತ್ತ ಸೀದಾ ರೂಮ್ಗ್. ಪೂರ ಕಲರ್ ಕಾಂಬಿನೇಷನ್ ಬ್ಲೂ ಬೊಕ ವೈಟ್ ಇತ್ತುಂಡು, ಒಂಜಿ ಯುನೀಕ್ ಆದಿತ್ತುಂಡು. ಮುಲ್ಪ ಟಿವಿ ಇತ್ತುಜಿ, ಅಂಚಲ ನಮ ಕೈತ ಅಗತ್ಯ ಇಜ್ಜಿ, ನಮ್ಮ ಪಿದಾನೆ ತಿರ್ಗೊಂದಿಪ್ಪು. ಶೋಕ್ ಇತ್ತುಂಡು ಉಂದುಲ. ಬಾಲ್ಕನಿ, ಬಾಲ್ಕನಿ ಹಿಡ್ದು ನಮಕ್ ಸ್ವಿಮ್ಮಿಂಗ್ ಪೂಲ್ ಬೊಕ ಕ್ಯಾಫೆ ತೋಜುಂಡು. ಕ್ಯಾಫೆ ಅಗುಲು ರಾತ್ರೆ ಗುಂಡತೆ ಪದ್ಯ ಪನ್ಪಿನನ, ಗಿಟಾರ್ ಬಜಾವನ, ಅಂಚ ಲೈಟ್ ಆದೊಂಜಿ ಪ್ರೋಗ್ರಾಮ್ ಪೂರ ಅಗುಲು ಅಲ್ಪ ಮಲ್ಪುವೆರ್. ರೆಸ್ಟ್ ಮಲ್ತು ಫ್ರೆಶ್ ಅಪ್ ಆದ್ ನಮ ಸೀದಾ ಪಿದಾಡಿ ಐತೆ ಜಟಾಯು ಅರ್ತ್ ಸೆಂಟರ್ ಪಂದ್. ಟಿಕೆಟ್ಸ್ ಪೂರ ಉಂಡು. ಬೊಕ್ಕ ಫಸ್ಟ್ ಇಂಚ ಉಲಾಯಿ ಪೋದು ಅಲ್ಪ ವೆಯ್ಟ್ ಮಲ್ಪೊಡಾಪುಂಡು. ಕುಡೊಂಜಿ ಟಿಕೆಟ್ ನಮಕ್ ಅಗುಲು ಕಡ್ಪೆರ್. ಅವು ಕೇಬಲ್ ಕಾರ್ ಉಂಡತೆ, ಐಟ್ ಕುಲ್ಲರೆ. ಒಂಜ ನಮಕ್ ನಡತೊಂದು ಪೋಲಿ. ಉಂದು ಮಿತ್ತ್ ಗುಡ್ಡೆಡ್ ಉಪ್ಪುಂಡು ಒಂಜಿ ಮಲ್ಲ ಸ್ಟ್ಯಾಚು, ವರ್ಲ್ಡ್ಸ್ ಲಾರ್ಜೆಸ್ಟ್ ಸ್ಟ್ಯಾಚು ಪಂದ್ ಪುದರ್ಲ ಕೊರ್ತೆರ್. ಮಸ್ತ್ ಮಲ್ಲ ಉಂಡು. ಸ್ಟ್ಯಾಚು ಆಫ್ ಯೂನಿಟಿ ತೂತಾರ ನಿಗುಲು, ಗುಜರಾತ್ ಉಂಡು, ಐರ್ದ್ಲ ಮಲ್ಲ ಉಂಡುಗೆ ಉಂದು. ಉಂದು ಕೆಲ್ ಕಲ್ಲುಡ್ ಕೆತ್ತನೆ ಮಲ್ದೆರ್, ಅಂಚಾದ್ ಪರಿಸರಗ್ ದಾಲ ಹಾನಿ ಮಲ್ಪುಜಿ ಪಂದ್ಲ ಇನ್ಫಾರ್ಮೇಷನ್ ಉಂಡು. ಉಂದು ತೂಲೆ, 525, ಒಂಚೂರು ಕಾಸ್ಟ್ಲಿ ಉಂಡು ಅಂದ್. ದುಂಬುರ್ದು ಕಂಪೇರ್ ಮಲ್ತಂಡ ಇತ್ತೆ ಒಂಚೂರು ಜಾಸ್ತಿ ಆತುಂಡು ನೆಟದ ಪ್ರೈಸ್ ಪೂರ. ಉಂದು ಕೇಬಲ್ ಕಾರ್ದ ಒಂಜಿ ಏರಿಯಾ. ನೆಟೆ ಮಿತ್ತುಡ್ದು ಬರೋಂದುಂಡು ಖಾಲಿ ಕಾರ್ಸ್. ನೆಟ್ ಎಂಕುಲು ಕುಲೊಂದು ಪೋಪ. ಎಂಕಂತೂ ಗಡ ಗಡ ಪನೊಂದಿತ್ತುಂಡು. ಫಸ್ಟ್ ಟೈಮ್ ಕುಲ್ಲುನು, ಬೊಕ್ಕ ಹೈಟ್ ಇಶ್ಯೂ ಉಂಡು ಎಂಕ್, ಪೋಡಿಗೆ ಆಪುಂಡು ಹೈಟ್ ಪೋನಗ. ಸೊ ಉಂದು ಬೊಕ್ಕ ಕುಡೊಂಜಿ ವಿಷಯ ಪನ್ನಗ ಉಂದುಂಡತೆ ಉಂತುಜಿ. ಇಂಚ ಪೋವೊಂದಿತ್ತಿನಲ್ಕನೆ ನಮಕ್ ಲಾಗಿದೆ ತೋಲೆ ಕುಲ್ಲೊಡಾಪುಂಡು. ತೂಕ ಎಂಚ ಆಪುಂಡು ಪಂದ್. ಐಕ್ ಯಾನ್ ಮೇರೆಗ್ ಕಡಬುಡಿ, ಈರ್ ಟ್ರೈ ಮಲ್ಪುಲೆ, ಯಾನ್ ಬೊಕ ಇರ ಪಿರಡ್ ಬರ್ಪೆ ಅಂದ್. ಕ್ಯಾಮರಾ ಎಂಕ್ ವ್ಲಾಗಿಂಗ್ ಮಲ್ಪರೆ ಅಂತ ಆಯ್ಜಿ, ಉಲಾಯಿ ಪೋದೆ ಸ್ಟಾರ್ಟ್ ಮಲ್ತೆ ಯಾನ್. ಕಾಮಿಡಿದ ವಿಷಯ ಪನ್ನ ಎಂಕಿತ್ತೆ ಮೇರ್ ಸಮಾಧಾನ ಮಲ್ಪೆರ್ ತೂಲೆ. ಎಂಕ್ ಮಸ್ತ್ ಪೋಡಿಗೆ ಆವೊಂದಿತ್ತೆರ್ ನೆಟ್ಟ್ ಕುಲ್ದು. ಮೊಬೈಲ್ ಇಜ್ಜನ್ನಡ. ಸೆಲ್ಫಿ ನಮ್ಮ ಫಸ್ಟ್ ಮೊಬೈಲ್. ಎನ್ನಾಡ್ದು ಕ್ಯಾಮರಾಗೆ ಎತ್ತೊಂದು ಜಾಲಿ ಅದು ತುಲೆ ರೆಕಾರ್ಡ್ ಮಲ್ಪುನು. ಯಾನ್ ಅಲ್ಪ ಪೋಡ್ತುದು ಜಪ ಮಲ್ತೊಂದುಲ್ಲೆ ದೇವೆರ್ನ. ಒಂಚೂರು ಆಪುಂಡು. ದಾಯೆ ಪಂಡ ಪಾದೆ ಕಲ್ಲು ಪೂರ ಉಂಡು ತಿರ್ತಡು. ಬೊಕ ಏನೇನು ಆಲೋಚನೆ ಬರ್ಪುಂಡು. ಇಂಚ ಪೂರ ಪೋನಾಗ ನಮ ಏತ್ ಫೋರ್ಸ್ ಮಲ್ತಂಡಲ ಉಂಡತೆ, ನಮ್ಮನ್ನ ಮೈಂಡ್ ಕಂಟ್ರೋಲ್ ಇಪ್ಪುಜಿ, ಏನೇನೋ ಎನ್ನುನು. ಬೊಕ ಎಂಕ್ ಆರ್ ಡಿಸ್ಟ್ರಾಕ್ಟ್ ಮಲ್ಪರೆ ಮಸ್ತ್ ಟ್ರೈ ಮಲ್ತೆರ್. ಫೈನಲಿ ಒಂಚೂರು ಚೂರು ಎಂಕ್ ಅಭ್ಯಾಸ ಆಂಡ್. ಬೊಕ ಮಸ್ತ್ ಎಪ್ಪರೊಡೊಂದುಂಡು, ಮೆಲ್ಲ ಪೋಪುಂಡು, ಸ್ಪೀಡ್ಲ ಪೋಪುಜಿ. ಬೊಕ ಉಂದುಂಡತೆ ಕಂಟಿನ್ಯೂಸ್ ತಿರ್ಗೊಂದಿಪ್ಪುಂಡು, ಸ್ಟಾಪ್ ಇಜ್ಜಿ. ಇದೆ ಒಂದು ತಿರ್ತು ಪೋಪುಂಡು, ಸೀದ ಇಂಚ ತಿರ್ಗುದು ಕೂಡ ಮಿತ್ತ್ ಬರ್ಪುಂಡು. ನೆಕ್ ಯೂಸ್ ಮಲ್ದಿನ ಕೇಬಲ್ ವೈರ್ಸ್ ಮಸ್ತ್ ಹೈ ಕ್ವಾಲಿಟಿದ. ತೂವರೆ ಸಪೂರದಲ್ಕ ಈ ಸೂಜಿ ನೂಲ್ದ ನೂಲ್ದಲ್ಕ ತೋಜುನತೆ, ಅಂಡ ಒಂದು ಮಸ್ತ್ ದಪ್ಪ ಉಂಡು. ಟ್ರ್ಯಾಕ್ ಚೇಂಜ್ ಆಪುಂಡಮ್ಮ. ನಮ್ಮ ಟ್ರ್ಯಾಕ್ ತಕ್ಕ ಶಬ್ದ ಆಪುಂಡು, ನಮ್ಮ ಲ್ಯಾಂಡಿಂಗ್ ಆಪುಂಡು. ಈ ಒಂಜಿ ಕೆತ್ತನೆ ಉಂಡತೆ ನೆತ್ತ ಉಲಾಡ್ಲ ನಮಕ್ ಪೋಪಿನಲ್ಕ ಉಂಡು. ಅವು ಜಟಾಯುದ ತಿರ್ತುಡ್ತುಲೆ ಅಲ್ಪ ಬಾಕಿಲ್ ಪೂರ ಉಂಡು. ಅಂಡ ಇತ್ತೆ ಕನ್ಸ್ಟ್ರಕ್ಷನ್ ಪೂರ ನಡತೊಂದುಂಡು ನಮಕ್ ಉಲಾಯಿ ಅಲೌಡ್ ಇತ್ತುಜಿ. ಕುಡೊಂಜಿ ಸ್ಪೆಷಾಲಿಟಿ ನೆತ್ತ ದಾದ ಪನ್ನಗ ಉಲಾಯಿ ಪೋಂಡಗೆ ನಮಕ್ ಒಂಜಿ ಕಣ್ಣುಡ್ದು ಸನ್ಸೆಟ್ ತೋಜುಂಡು, ಒಂಜಿ ಕಣ್ಣುಡ್ದು ಸನ್ ರೈಸ್ ತೋಜುಂಡು. ರಾಮಾಯಣಡು ರಾವಣೆ ಸೀತಾಗ್ ಫೋರ್ಸ್ಫುಲ್ಲಿ ಲೆತೊಂಪೋಂದಿಪ್ಪುನಗ ಅವು ಜಟಾಯು ಪನ್ಪಿನ ಒಂಜಿ ಪಕ್ಷಿ ಬತ್ತುದು ಅರೆನ್ ಸೇವ್ ಮಲ್ಪರೆ ಟ್ರೈ ಮಲ್ತನು. ಅಂಡ ರಾವಣೆ ಆರ್ನ ಒಂಜಿ ರೆಕ್ಕೆನ್ ಕಡ್ತು ಬುಡಿಯೆರ್. ಆರ್ ಈ ಜಾಗೊಡೆ ಬೂಡ್ದಿನಿ ವಾ ಪ್ಲೇಸ್ ಈ ಸ್ಟ್ಯಾಚು ಮಲ್ದಿರತೆ ಅಲ್ಪನೆ ಬೂಡ್ದಿನ್ಗೆ ಬರೀಟ್ ರಾಮ ಮಂದಿರಲ ಉಂಡು ಬೊಕ ರಾಮದೇವರ್ನ ಕಾರ್ದ ಅಚ್ಚಿಲ ಉಂಡು ಗೆನೆಟೆ. ಅಲ್ಂಚಿ ಎಂಕುಲು ಪೋಯಿಜ ದಾಯೆ ಪನ್ನಗ ಕನ್ಸ್ಟ್ರಕ್ಷನ್ ಪೂರ ನಡತೊಂದಿತ್ತಿನಂಚ ಅದು ನಮಕ್ ಅಲೌ ಮಲ್ತೊಂದಿತ್ತುಜೆರ್. ಮಧ್ಯಾಹ್ನ ದೊಂಬು ಆಯ್ನೇರ್ ದಾಸ್ರದ ಉಂಡತೆ ನಮಕ್ ಆತ್ ಎಂಜಾಯ್ ಮಲ್ಪರೆ ಆಪುಜಿ ನೆಟೆ ಮಸ್ತ್ ಬೆಚ್ಚ ಪಾದೇಡು ನಮ ದೊಂಬುಡು ಪೋಪಿನ ಪನ್ನಗ ಒಂಜಿ ನಿಗುಲಿ ಅಂದಾಜಿ ಮಲ್ಪೊಲಿ ಬೊಕ ಅವು ಆಲ್ರೆಡಿ ಕಲ್ಲು ಪೂರ ಬೆಚ್ಚ ಆನಗ ನಮಕ್ ಮಸ್ತ್ ಬಂಗ ಆಪುಂಡು. ಎಂಕುಲು ಅಲ್ಪ ಪೋಡ್ದು ಪಿದಾಡಿಯ ಎಕ್ಸ್ಪ್ಲೋರ್ ಮಲ್ತಾಂಡ್ ಫೋಟೋ ವೀಡಿಯೋ ಪೂರ ಗೆತ್ತುದು ಕುಡ ತಿರ್ತ್ ಜತ್ತೊಂದು ಬತ್ತ. ಬೊಕ ಜೋರು ಗಾಳಿ ಪೂರ ಬರ್ನಗ ಏನಾಪುಂಡು ಗೊತ್ತುಂಡೆ ಮೊಗುಲು ಈ ಕಾರುನು ಉಂತಾವೆರ್ ಅರೆಗೆ ಸ್ಟಾಪ್ ಮಲ್ಪುವೆರ್. ಅವು ಪಂದುಂಡು ಜೋರುಡು ಅದಗ ಉಲಾಡ್ ಇತ್ತಿನಕ್ಲೆಲ ಪೋಡಿಗೆ ಆಪುಂಡು ಪ್ಯಾನಿಕ್ ಆಪೆರತೆ. ಬೊಕ ದಾಲ ಮಲ್ಪುನಲ್ಕ ಇಜ್ಜಿ ಒರನೆ ಪ್ಯಾನಿಕ್ ಆಂಡ. ಎನ್ನಂತೂ ಎಕ್ಸ್ಪೀರಿಯನ್ಸ್ ಸೂಪರ್ ಆದಿತ್ತುಂಡು ಎಂಕ್ ಗಮ್ಮತ್ ಆಂಡ ಐಟ್ ಪೋದು. ಬೊಕ ರೂಮು ಪೋದು ಕುಡ ಚೂರು ರೆಸ್ಟ್ ಮಲ್ತುದು ಬಯ್ಯಗಾನಗ ಎಂಕುಲು ಬೀಚ್ಗ್ ಪಿದಾಡಿಯ. ತೂವೊಂದಿಪ್ಪೊಲಿ ಕ್ಲೀನ್ ಬೀಚ್ ಕೇರಳಡ್ ಎಂಕುಲು ಏತ್ ಬೀಚ್ ಪೂರ ಪೋಯತೆ ಮಸ್ತ್ ಕ್ಲೀನ್ ಉಂಡು. ಯೂಟ್ಯೂಬ್ ಯಾನ್ ಕೆಲವು ಜನಕುಲು ಪನ್ಪಿನ ಕೇಂದೆ ಪ್ಲಾಸ್ಟಿಕ್ ಪೂರ ದಕ್ಕುವೆರ್ಗೆ ಆತ್ ಕ್ಲೀನ್ ಇಜ್ಜಿ ಅಂಚ ಇಂಚ ಪಂದ್ ಅಂಚ ದಾಲ ಇಜ್ಜಿ. ನಮ ಕಣ್ಣುಡ್ ತೂಯಿನನೆ ನಮಕ್ ಗೊತ್ತಾಪಿನಿ ಏರೇರ್ ಪಾತೆರ ಪನ್ಯ ನಮ ನಂಬುನಲ್ಕ ಇಜ್ಜಿ ಇನಿಕೋಡೆ. ಇತ್ತೆ ನಮ್ಮ ಬೈದ ಕುಡಂಜಿ ಬೀಚ್ಗ್ ಉಂದು ಗುಡ್ಡೆದ ಮಿತ್ತುಡ್ ನಮ ತೂನಗ ಪೊರ್ಲು ತೋಜುಂಡು ವ್ಯೂ. ಸೊ ಇತ್ತೆ ತಿರ್ತ್ ಜತ್ತೊಂದು ಪೋಡಾಪುಂಡು ನಮಕ್. ಈ ಸ್ಟೆಪ್ಸ್ ತೂನ ಎಂಕೊಂಚೂರು ಪೋಡಿಗೆ ಆಂಡ್ ಮಸ್ತ್ ಸ್ಟೀಪ್ ಆದಿತ್ತುಂಡು ಸರ್ತ ಇತ್ತುಂಡು. ಚೂರು ಕಾರ್ ಜಾರ್ಂಡ ಉಂಡತೆ ಸೀದಾ ಜಾರೊಂದೆ ಪೋಲಿ ಅಂಚ. ಸೊ ಎಂಚಲ ಬಂಗೋಡ್ ಜತ್ತೊಂದು ಜತ್ತೊಂದು ಪೋಯ. ಕೆಲವು ಟೈಪ್ ದ ಆಕ್ಟಿವಿಟೀಸ್ ತೂಯೆನೆಟೆ ಉಂದು ಪ್ಯಾರಾಗ್ಲೈಡಿಂಗ್ ಪೂರ ನೆಟ್ಲ ಕೆಲವು ಬಗೆ ಬಗೆದ ಉಂಡು. ಕಾಲಿಂಚ ಮನುಷ್ಯರು ಪೋಪೆರ್ ಕುಡ ರಾಕೆಟ್ ದಂಚಿತ್ತಿನಲ ಉಂಡು. ತೂನಗ ಖುಷಿ ಆಪುಂಡು ಮಾತ್ರ ಪೋನಗ ಪೋಯಿನಾಯಗೆ ಗೊತ್ತು ಅವು ಏತ್ ಬೈಟ್ ಪೋಡಿಗೆ ಆಪುಂಡು ಪಂದ್ ಎಪ್ಪರೊಡ್ದು. ಯಾನಂತೂ ಉಂದು ಯಾಪಲ ಟ್ರೈ ಮಲ್ಪುಜಪ್ಪ ಎಂಕ್ ಹೈಟ್ ಪಂಡ ದುಂಬೆ ಪೋಡಿಗೆ ಆಪುಂಡು. ಬೀಚದ ಬರಿಟ್ ಗುಡ್ಡೆ ನಮೈತೆ ಅಲ್ಪೊರ್ದು ಜತ್ತೊಂದು ಬತ್ತಿ ಅಂತ ಮಸ್ತ್ ಎಪ್ಪರ ಉಂಡು ಮಾತ್ರ. ಅಲ್ಪ restaurant hotel rooms ಬೊಕ ಮಾರ್ಕೆಟ್ ಪೂರ ಉಂಡು. ನಮಕ್ ಶಾಪಿಂಗ್ ಮಲ್ಪುನಂಡ ಪೂರ ಉಂಡು ಅಲ್ಪ. ಸೊ ಅಲ್ಪೊರ್ದು ವ್ಯೂ ಸಖತ್ ತೋಜುಂಡು ಅವು ನಿಗ್ಲೆಗ್ ಇತ್ತೆ ಬರ್ಪಿನ ವೀಡಿಯೋಡು ತೋಪಾವೆ. ಜನಕುಲು ಪೂರ ನೀರುಗ್ ಪೋದು ಮೀದ್ ಎಂಜಾಯ್ ಪೂರ ಮಲ್ತೆತ್ತೆರ್ ಮೇರ್ಲ ಫೋರ್ಸ್ ಮಲ್ತೆರ್ ಮಾತ್ರ ಯಾನ್ ಬರ್ಪುಜಿ ಪಂಡೆ ಯಾನ್ ಈ ಕಡಲ್ ಪೂರ ಇಪ್ಪುಂಡತ ಅವು ಒಂಚೂರು ರಿಸ್ಕಿ ಅಂಚಾದ್ ಯಾನ್ ಪಿರಾನೆ ಉಂತಂಡೆ ಅರೆಗ್ ಸ್ವಿಮ್ಮಿಂಗ್ ಅಂಡಲ್ ಬರ್ಪುಂಡು. ಅಲ್ಪ ಗಾರ್ಡ್ಸ್ ನಕುಲು ಇಪ್ಪೆರ್ ವಿಸಿಲ್ ಪಾಡುವೆರ್ ಚೂರು ಅಕ್ಲೆಗ್ ಗೊತ್ತಾಂಡ ಮೊಕುಲು ಮಧ್ಯೆ ಮಧ್ಯೆ ಪೋವೊಂದುಲ್ಲೆರ್ ಪಂದ್. ಫಾರಿನರ್ಸ್ ನಕುಲು ಅಂಚನೆ ಬಿಂದಾಸ್ ಪೋಪೆರ್ ಅಗುಲು ಅದಗ ವಿಸಿಲ್ ಪಾಡ್ದ್ ಪಿರ ಲೆಪ್ಪಡಾವೆರ್. ಬೊಕ ನೆಟೆ ತೂಲೆ ಮಿತ್ತುರ್ದು ಉಂದು ವ್ಯೂ ತೋಪಾವೊಂದುಲ್ಲೆ ನಿಕ್ಲೆಗ್ ಪಿಜಿನ್ ದಲ್ಕ ತೋಜೊಂದುಲ್ಲೆರ್ ಜನಕುಲು ತೂಲೆ. ರಾತ್ರೆ ಆಂಡ್ ಒಂಜಿ ದೇವಸ್ಥಾನಗ್ ಬತ್ತ ಎಂಕುಲು ಲೇಟ್ ಆದಿತ್ತುಂಡು ಪೋದು ಮೀದ್ ಪಿದಾಡ್ದ್ ಬರ್ನಗ ಮುಲ್ತ ಒಂಜಿ ದೇವಸ್ಥಾನ ಎಂಕ್ ತೂವರೆನೆ ಇತ್ತುಂಡು ಎಂಚ ನೆಟೆ ಕತೆ ದಾದ ಮುಲ್ಪ ಪೂರ ಎಂಚ ಟ್ರೆಡಿಷನ್ ಎಂಚ ಕೇರಳದ ಬಂದು ನಮ್ಮಲ್ಕನೆ ಉಂಡು ಮಾತ್ರ ಎಂಕ್ ಉಂದೊಂಜಿ ದೀಪ ಮಸ್ತ್ ಇಂಟ್ರೆಸ್ಟಿಂಗ್ ತೋಜುಂಡು. ನೆಟೆಲ ದೇವಸ್ಥಾನನು ಕಟ್ಟೊಂದಿತ್ತೆರ್ ಏನನ ಪ್ರೋಗ್ರಾಮ್ ಬರಂಡು ಎಂಚಾದ್ ಅಲ್ಪ ಅಲ್ಪ ಪೂರ ಗರ್ತು ಪಾಡ್ದಿತ್ತೆರ್ ಪೊಸಾತೆ ಮಲ್ಪೆರ್ ತೋಜುಂಡು ಪೊರ್ಲಾದ್. ಗೋಡೆಡ್ ದೀಪ ಅಟ್ಯಾಚ್ ಆದುಂಡು ದೀಪದ ಉಂದು ಐಟಗುಲು ದೀಪ ಪೊತ್ತಾದ್ ಪೋಪೆರ್ ಎಣ್ಣೆ ಪೂರ ಪಾಡ್ದ್. ಈ ಒಂಜಿ ಮರಟ್ ಕಾಯಿ ಆಪುಂಡು ಬೊಕ ಗೊಂಬೆ ತೊಟ್ಟಿಲ್ ಅಂಚ ಪೂರ ಕಟುದಿತ್ತೆರ್ ನಮಕ್ ಅಂದಾಜಿ ಆವು ಅವು ಎಂಚಿನೆಕ್ ಪಂದ್ ಪರಕೆ ಪೂರ ಪನ್ಪೆರತೆ ಅಂಚಾದವು ಉಂದ್ಲ ಯಾನ್ ಫಸ್ಟ್ ಟೈಮ್ ತೂಯಿನಿ ಇಂಚ. ಬೊಕ ಎಂಕುಲು ಸೀದಾ ನಮ್ಮ ಹಾಸ್ಟೆಲ್ ಗ್ ಪಿರ ಬತ್ತ ರೂಮ್ ಗ್ ಎಡೆ ರಪ್ಪ ಪೋದು ಪ್ಯಾಕಿಂಗ್ ಪೂರ ಮಲ್ತ ನಮಕ್ ಇತ್ತೆ ಪಿದಾಡ್ರೆ ಇತ್ತುಂಡು 11 ಗಂಟೆ ರಾತ್ರೆಗ್ ಒಂಜಿ 2-3 ಗಂಟೆ ನಮಡ ಫ್ರೀ ಇತ್ತುಂಡು ಅಂಚಾದ್ ಮುಲ್ಪ ಒಂಜಿ ಏನನ ಪ್ರೋಗ್ರಾಮ್ ಅಗುಲು ಆರ್ಗನೈಸ್ ಮಲ್ತಿತ್ತೆರ್ಗೆ ಪಂಡೆತೆ ನಿಗ್ಲೆಗ್ ಅಗುಲು ಬಯ್ಯಗನಗ ಪದ್ಯ ಪನ್ಪಿನನ ಇಜ್ಜಿಂಡ ಗಿಟಾರ್ ಬೊಟ್ಟುನ ಅಂಚ ಇನ್ಸ್ಟ್ರುಮೆಂಟ್ಸ್ ಪೂರ ಅಗುಲು ಯೂಸ್ ಮಲ್ಪೆರ್. ಸೊ ಅಲ್ಪ ಎಂಜಾಯ್ ಮಲ್ಪರೆಂದ್ ಮೇರ್ ಪೋಯೆರ್ ಮಿಸ್ಟರ್ ಶೆಟ್ಟಿ ಯಾನ್ ಒಂಚೂರು ರೆಸ್ಟ್ ಮಲ್ತಿತ್ತೆ ರೂಮ್ ಡ್ ಎಂಕ್ ಒಂಚೂರು ಹುಷಾರ್ ಇತ್ತುಜಿ. Why don't you come home, son? This Onam will have some fun. Why don't you come home, son? This Onam will ಮಧ್ಯರಾತ್ರಿಗ್ 1.5 ಗಂಟೆ ಎಂಕುಲು ಟ್ರೈನ್ ಪತಿಯ ಡೈರೆಕ್ಟ್ ಗುಜರಾತ್ಗ್. ಕೇರಳಾಡ್ದು ಗುಜರಾತ್ 30 ಗಂಟೆದ ಜರ್ನಿ ಎಂಕಲ್ನ. ಓಲ್ಲ ಮಧ್ಯೋಡು ಎಂಕುಲು ಜಪ್ಪುಜ ಸೀದಾ ನನ ಅವಲೇ ಜಪ್ಪುನು ಇಲ್ಲಡೆ. ಬೊಕ ಮಧ್ಯೋಡು ಉಡುಪಿಡ್ ಸ್ಟಾಪ್ ಮಲ್ತಿತ್ತದ ಪಂಡ ಎನ್ನ ಲಗೇಜ್ ಪೂರ ಊರುಡು ಇತ್ತುನು ಒಂತೆ ಪಪ್ಪ ಪೂರ ಕಂತ್ ಕೊರಿಯೆರ್ ಪೂರ ತುಂಬೊಂದು ಪೋಂಡ ಆಪುಜತೆ ತಿರ್ಗರೆ ಪೋನಗ. ಸೊ ಚೂರು ಏತ್ ಬೋಡಾತ್ ಪತೊಂಪಯ ಬೊಕ್ಕದ ಪಪ್ಪ ಬತ್ತದಲ್ಪ ಎಂಕ್ಲೆಗ್ ಕೊರ್ದು ಪೋಯೆರ್. ಅಂಚಲ ಪಪ್ಪ ತಿಕ್ಕಿನಲ್ಕಲ ಆಂಡ್ ಎಂಕ್. ಮೂಲು ಎಂಕುಲು ವನಸ್ ಪೂರ ಆರ್ಡರ್ ಮಲ್ತ 30 ಗಂಟೆ ಪಂಡದಲ ಕುಶಾಲ್ದ ವಿಷಯ ಆತ್ ಎ ಸಿ ಆಯ್ನೆರ್ದಾಸ್ರಾದ್ ಚೂರ್ಲ ಗೊತ್ತಾಯಿಜಿ ಎಂಕ್ ಜೆತೋಂದೆ ಪೋಯಿನಿ. ಅವು ಬಡಾವ್ಲ ಅಂಚೆನೆ ಆಂದೆತ್ತಂಡ್ ಪಿದಯಿ ತೂವೊಂದು ವನಸ್ ಮಲ್ತೊಂದು ಎಂಜಾಯ್ ಮಲ್ತೊಂದು ಬೊಕ್ಕ ಮುಲ್ಮುಟ್ಟಿಯ ನಮ್ಮ ಊರುಗು ವಾಪಿಗ್ ಗುಜರಾತ್ಡ್. ನಡೆ ಬೇಗ ಕಾಂಡೆ ಮುಟ್ಟುದಂಜಿ 6 ಗಂಟೆಗಂಚಿ ಬೈದೆ ಎಂಕುಲು. ಬೊಕ ಏನ್ ಎಂಕುಲು ಪ್ಲ್ಯಾನ್ ಮಲ್ತೊನ್ನಗ ಟ್ರೈನ್ ಇತ್ತುಂಡು ನಮಕಿತ್ತೆ ವಾಪಿ ಹಿಡ್ದು 30 ನಿಮಿಷ ನಮ್ಮ ಇಲ್ಲಾಗ ಉಂಡು. ಸೊ ರಿಕ್ಷಾಡ್ ಪೋಪಿನ ಹಿಡ್ದು ಕುಡೊಂಜಿ ಟ್ರೈನ್ ಉಂಡು ಸ್ಪೀಡ್ ಆದ್ ಪೋಪುಂಡು. ಸೊ ಐಟೆ ಪೋಯಿ ಪಂದ್ ಎಂಕುಲು ಎನ್ನುದು ಬೊಕ ಟ್ರೈನ್ ಡೆ ಬತ್ತ ಮೂಲು ಎನ್ನ ಸುರು ಆತಂತುಲೆ ಸೂಪರ್ ವುಮೆನ್ ಕೆಲಸ ಎಡ್ಡೆ ಕುಂಟುನ್ ಬೇತೆನೆ ಇದ್ದು ಪೂರ ಮಸ್ತ್ ಬೇಲೆ ಇತ್ತು ನಾವು ಮಲ್ತೊಂದುಲ್ಲ ನಿಗ್ಲೆಗ್ ಅಂದಾಜಾವು ಟ್ರಾವೆಲ್ ಮಲ್ತ್ ಬತ್ತಿನೆಡ್ ಬೊಕ್ಕದ ಒಂಜಿ ದುಃಖ ಉಂಡತೆ ಅವು ಅವೆನ್ ಕ್ಲೀನ್ ಮಲ್ಪುನಗಲೆ ಮಾತ್ರ ಗೊತ್ತಾಪಿನಿ. ಮೂಲು ಎಂಕಲ್ನ ಕೆಲವು ಮೆಮೊರೀಸ್ ಉಂಡು ಬೊಕ್ಕ ಇಡೀ ವ್ಲಾಗ್ ಎಂಡ್ ಮಲ್ಪೆ. ಸೊ ತಿಕ್ವೆ ನಿಗ್ಲೆಗ್ ಕುಡೊಂಜಿ ವ್ಲಾಗ್ ಅದನೆಟ ಮಾತೆರೆಗ್ಲ ಬಾಯ್.